24 ವರ್ಷದ ಯುವಕ ಇರ್ಲೇಕ ಅಕಲ ಒಂಜಿ ನಾಚಿಕೆ ಆಪುಲೇಕನ್ನ ಅತ ರಾಜು ಅಣ್ಣ ಒಂಜಿ ಚಟುವಟಿಕೆ ಉಮೇಶ್ ಚೆನ್ನೈರಣ್ಣ ನಂದಾವರ ಬಚ್ಚೆಲ್ ದಾಂತನ ಬಾಜೆಲ್ ದಾಂತನ ಅಡ್ಡಪ್ಪಲಾಯ್ದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮೂಡುಬಿದ್ರೆ ಅಲಂಗಾರ ಕಾನ ಫ್ರಾನ್ಸಿಸ್ ಐವನ್ ಡಿಸೋಜರ್ ನೆರಳು ಅಡ್ಡಪ್ಪಲಾಯ್ದ ಫೈನಲ್ ಸ್ಪರ್ಧೆ ಬೋಳಾರ ದಕ್ಕಲೆಗಳ ಮೂಡುಬಿದ್ರಿ ಅಲಂಗಾರ ದಕ್ಕಲೆಗಳ ವಿಕ್ರಮ ಕರೆತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳಿಗೆ ಅಡ್ಡಪ್ಪಲಾಯ್ದ ವಿಭಾಗದ 37ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ 1ನೇ ಬಹುಮಾನ 1191 1300 ವಿಜಯ ಕರೆಟ್ ಬತ್ತನ ಮೂಡುಬಿದ್ರೆ ಅಲಂಗಾರ ಕಾನ ಫ್ರಾನ್ಸಿಸ್ ಐವನ್ ಡಿಸೋಜರ್ ನೆರಳಿಗೆ ಅಡ್ಡಪ್ಪಲಾಯ್ದ ವಿಭಾಗದ ಎನಿದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳಿನ ಪಲಾಯ್ಡ್ ಮುಟ್ಟಾರೆ ಸಾವಿಯ ಗಂಗಯ್ಯ ಪೂಜಾರ್ರಿ 2ನೇ ಬಹುಮಾನದ ತೀರ್ಪು ಪಡೆನ ಮೂಡುಬಿದ್ರಿ ಅಲಂಗಾರ ಕಾನ ಫ್ರಾನ್ಸಿಸ್ ಐವನ್ ಡಿಸೋಜರ್ ನೆರಳಿನ ಪಲಾಯ್ಡ್ ಮುಟ್ಟಾರೆ ಪುಲ್ಲೂರು ಕಂದಾವರ ಗಣೇಶರು ಉಬಾರ ಕಂಬಳದ ಅಡ್ಡಪಲಾಯ್ಡ್ ಗೆಂದಿನ ಚಿತ್ತನ ಬೋಲಾರ್ದ ತ್ರಿಶಾಲ್ ಪೂಜಾರ್ಲಿನ ತಂಡದೊಟ್ಟಿಗೂ ಎಂಕುಲ್ಲ ಈ ತಂಡದ ಜೋಶ್ ಎಂಚೊಂಡು ಈ ಒಂಜಿ ಜೋಶದ ಬಗ್ಗೆ ಪಾತ್ರೊಂದುಲ್ಲ ಐತೊಟ್ಟಿಗೂ ಬಾರಿ ಒಂಜಿ ಅದ್ಭುತವಾಯಿನ ಚಿತ್ನ ಓಟಗಾರೆ ಬಾರಿ ಅನುಭವಿ ಓಟಗಾರೆ ಸರಿನ ಪುದರೆಂಚ ಪ್ರಾಯ ಆಯ್ತು ಗಂಗಾಯ ಪೂಜಾರಿ ಬಂದದ್ದು ಪ್ರಾಯ 56 56 ವರ್ಷದ ಗಂಗಯ್ಯ ಪೂಜಾರ್ಲು ಗಿರ್ತಿನಂಚಿತ್ತಿನ ಎರುಕುಲು ಬಾರಿ ಮಲ್ಲ ಸಾಧನೆಯನ್ನು ಮಲ್ತಂಡು ಬೋಲಾರದ ತಂಡದ ಕುಲ್ಲ ಉಲ್ಲೇರು ಸರ್ ಸ್ವರ ಪೋತುಂಡು ದಾಯ್ತಕ್ಕೆ ಸ್ವರ ಪೋತುಂಡು ಒಂದು ಪಂಡ ಎಂಬೆರನವರ ತೊಜ್ಪಾಲೆ ಎಂಬೆರನ ಸ್ವರ ಪೋತುಂಡು ದಾಯ ಎಂದ ಪಂಡ ಆತ ಬೊಬ್ಬೆ ಮಾಡ್ದೇರು ಡಸ್ಟೆಡ್ ಗಂಗಣ್ಣ ದಾದವ ಅನ್ಪಾರ ಗೆಲ್ದಾರೆ ಏತನೇ ಮೆಡಲ್ ಏಳು ಮೆಡಲ್ ಅಂದು ಏಳು ಮೆಡಲ್ ಅಂದು ಎದುರು ಬಲೆ ಏರುಕುಲಿನ ಬಗ್ಗೆ ಬಂದೆ ಅದಕ್ಕೆ ಬಗ್ಗೆ ರಾಜೆ ಒಂಜಿ ಕಾಟಿ ಅಂದು ರಾಜೆಲ ಕಾಟಿಲ್ಲ ಈರೆಗ್ 56 ವರ್ಷದ ಓಟಗಾರ ಇತ್ತೆ ಅಥ್ಲೆಟಿಕ್ಸ್ ಒಲಿಂಪಿಕ್ಸ್ ನೂರ ಬಲ್ತಿನಕಲ್ ಸೈಡ್ ಒಂದು ಒಲಿಂಪಿಕ್ಸ್ ತೂಪುನ ಟೈಮು 37 ಮಾಡಂಡ ಬೊಕ್ಕಾಕಲು ಬಲಿಪುಜರು 56 ವರ್ಷದ ನಮ್ಮ ಊರ್ದ ಕಂಬಳದ ಓಟಗಾರೆ ಗಂಗಣ್ಣನ 56 ವರ್ಷ ಇನಿ ಫಸ್ಟ್ ಬೈದರ್ ದಾದಾ ಅನ್ಪಾರ ಇರ್ನ ಎದುರಾಳಿ ಏತು ವರ್ಷ ಇದರಲ್ಲಿ ವರ್ಷ 25 ಮುಟ್ಟ 26 ಮುಟ್ಟಾವು ಎಂಚೇತನು ತೊಂದ್ರೆ ಅಜ್ಜಿ ಎಡ್ಡೆತ್ತನು ಪುರ ಎಡ್ಡೆತ್ತನು ರೆಡ್ ಜೋಕ್ಲಿನ ಬಗ್ಗೆ ದಾದಾ ಜೋಕಲ ಬಗ್ಗೆ ಪುರ ಉಂಟ ಎಡ್ಡೆ ಜನ ತೊಂದ್ರೆ ಅಜ್ಜಿ ಎಡ್ಡೆ ಜನ ಪುರ ಈರ್ನ ಈ ಗೆಲುವಿಗೆ ಕಾರಣ ದಾದ ಗೆಲುವಿನ ಕಾರಣ ಮಂಡ ಅಂಚೆ ನೇರು ಗಿಡ್ತದೆ ಪೂರ ಒಂದು ಕಂಡೋಡಿಗಿರಿ ಪರಸ್ಪರ ಮಾಡ್ದನ ಅಂಚೆ ಪುನಕ ಬೈರಲ ಟ್ರೈನಿಂಗ್ ಕೊಡ್ತಾನ ಕಲತ್ತು ನಮ್ಮ ಸ್ವಂತ ಏರು ಕಂಡೋಡ್ಗಿರಿ ಅದು ಕೂಟ ಮಾಡ್ದನ ಓಕೆ ಈ ಜವನ ಎರಡು ಅಂತ ಪಾತರ್ಪಾಗ ಖುಷಿ ಬಾರಿ ಖುಷಿ ಭಾರಿ ಖುಷಿ ಓಕೆ ಗಂಗಣ್ಣ ಎರುಕುಲಿನ ಬಗ್ಗೆ ಎರುಕುಲಿನ ಪ್ರೀತಿದ ಮೋಕೆದ ಎರುಕುಲಿನ ಸಹಕಾರದ ಬಗ್ಗೆ ಎರುಕುಲ ಸಹಕಾರ ಬಗ್ಗೆ ದನಿಕುಲ ಎಡ್ಡೆ ಜನ ಅಂಚದಿ ಪುನಗ ಬಾರಿ ಒಂದು ಇನ್ಫ್ಲೂಯೆನ್ಸ್ ಕೊರ್ಪೇರು ಅಂಚದಿ ಪುನಗ ಬಗ್ಗೆ ಎಲ್ಲ ಎಂಕ್ಲ ಬೋರ್ಲೆಕ್ಕ ಪಾರು ನಿಂಡೇರು ಇಂದು ಬೋಲಾರದ ತಂಡದ ಒಂಜಿ ಪರಿಚಯ ಮುಕ್ಕಲು ಐಟ್ ಬಾರಿ ಖುಷಿಯೇನ 56 ವರ್ಷದ ಗಂಗಯ್ಯ ಅಣ್ಣನೆ ಬಲ್ತಿನಂಚಿತ್ನ ಪೊರ್ಲು ಐತೊಟ್ಟಿಗೂ ಈ ರಡ್ ಎರುಕುಲ್ನ ಒಂಜಿ ತಾಕತ್ ಗಮ್ಮತ್ ಪೊರ್ಲು ಆಲ್ ದಿ ಬೆಸ್ಟ್ ಪಡೊಂದು ನನಾತ ಪದಕ ನಿಖಲ್ ನಾವಡಂದು ಪಡೊಂದು ಈ ಒಂಜಿ ಪದಕ ಗೆಲ್ತ ನಿಖಲಿಗೆ ಶುಭಾಶಯನ ಪಡೊಂದು ಈ ವರದಿನ ಮುಗಿತೊಂದುಲ್ಲ ಗೌತಮ್ ಶೆಟ್ಟಿನೊಟ್ಟಿಗೂ ದಾಮೋದರ ದೊಂಡಲೆ ಸುದ್ದಿ ಸುಬಾರ್ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ